ಗ್ರಾಮ ಸಭೆ ಸರುಳಕ್ಕೇನುಂಡೆ ಧರ್ಮತ್ತಿನ ಮಣ್ಣು ನಮ್ಮ ಪುಣ್ಯತ್ತಿನ ಸನ್ನಿಧಾನ ಅರಿಬೋತಿನ ಕಬೀರಿ ಬೋತಿನ ಗುಡ್ಡೆ ವಯ್ಯಾದ ಮನ ದೇವರಾಜ ಪಾರ್ಥ ವೈವರ್ ಸತ್ಯರಿ ಅವರಾಣಿ ಕಾರಣ ಬಂದದು ಗಜಪಾಟಿ ಜಾತನ ಲೆಕ್ಕಾಚಾರ ಮಾನವರ ಮದಿಪರ ಸಾಧ್ಯ ಮಿತ್ತು ಸ್ವಾಮಿನ ಆಧಾರ ನಿಂತು ಭೂಮಿತ್ತಾನೆ ಎಡ್ಡೆ ನಮ್ಮ ರಾಜ್ಯದ ವೈಭವ ರಾಜ್ಯವಾರ ಮಲ್ಪುರ ಅಪ್ಪನಾರ್ದ ಬೇಗ ತರದಗ್ಗ ಒಂದು ವೆಂಕಟರಮಣ ದೇವರನ್ನು ತುಂಬುದಿ ಒಂದು ನರಸಿಂಹ ದೇವರಿಗೆ ತರದಗ್ಗ ಒಂದು ಹೆಗಲ ಕುಗುಲಗೂರು ಬಲಿಕ ಬಂಗಾರ ದೈವರಾಜ ಕೋಪದ ವ್ಯಾಸತ್ತನ ತುಂಬುದಿ ಒಂದು ಸತ್ಯದ ಗಂಭೀರ ಮಾತನು ಮತ್ತೊಂದು ಕಾಲ ಬೋಡು ವರ್ಷ ಬತ್ತನು ವರ್ಷ ಬೋಡು ಕಾಲ ಬತ್ತನು ನಾಗಗಾಪುಡು ನಾಗಮಂಡಾಲ ಬ್ರಹ್ಮಗಾಪುಡು ಬ್ರಹ್ಮ ಮಂಡಾಲ ದೇವರಿಗಂಡ ರಾಶಿ ಪೂಜ ರಂಗ ಪೂಜ ರಥೋತ್ಸವದ ಬಲಿ ಅಪ್ಪೆ ಮಹಾದೇವಿ ಕಿಂದಾಂಡ ಚಂಡಿಕಾಯಾಗ ಪಾರಾಯಣ ದೈವರಾಜ ಕೋರ್ದ ಬಿಡಾವರ ಸತ್ಯನಿಗಂದಾಂಡ ದೀನಾ ದಿನಮಾನ ಮಲ್ಪಡು ವನ್ನಾಮೂರ್ತ ಪಾಡೋಡು ಗಜಗಂಬ ಕಟ್ಟೋಡು ಬಲ್ಲಲಿ ಏರೋಡು ಚಪ್ಪಾರ ಮರೆಯೋಡು ಮಂಡಾಲ ಗೋಪೋಡು ಗದ್ದಾರ ಆಡೋಡು ವಾನಿ ಏರೋಡು ಮುಖ ಏರಿ ಮುಕ್ಕೊಟ್ಟು ಅಪ್ಪೆ ಮಹಾದೇವಿಗೂ ಭೇಟಿ ಮಲ್ಪುಡ ಚಿತ್ರ ಪುಣ್ಯ ದಿನಮಾನ ಪರಿವಾರ ಜಗುಳಾಯಿ ಬಾಲು ಬಂಗಾರ ಏರು ಕಂತಲ ಬರಲು ತುಂಬುಂಡ ಊಟ ಮತ್ತೆ ಮಾಡವಂಡ ಔತಪ್ಪುನಾಗ ಆಲ್ಯ ರೂಪ ಗಗ್ಗರಪತಿಯ ಕೈ ಸನ್ನೆಡು ಕನ್ನ ಸನ್ನೆಡು ಮತ್ತೆ ರಾಜ್ಯ ಜ್ಞಾನುಲ್ಲೇ ಬಿನ ಬಲೆ ವಾಸಿನ ಬರುಂಡ ಈ ಬರ್ತುಡು ಅಗ್ನಿಹಾರ ಕಟ್ಟಣ ಚಿತ್ತ ಸಂದರ್ಭಡು ಕಟಿ ಭೈರವರು ಉಟ್ಪಡು ದೈವರಾಜ ಕೋರ್ದಪ್ಪುನು ಉಂಡು ಮಲ್ಪುಡ ಸಮಯಗೂ 30 ದಿನ ಸಂದರ್ಭ ದೈವರಾಜ ಕೋರ್ದಪ್ಪಾಕಿನ ಒಡಕಾಯಿ ಬಾರ್ಕೂರ ಗಡಿ ತಿನ್ಕಾಯಿ ನೀಲೇಶ್ವರ ಗಡಿ ಉಡಾಯಿ ಮುಂದಾಲಗಿರಿ ಅಡ್ಡಾಯಿ ವರವಾಕಿಲು ಜೈನರ ಜಪ ರಾಮಣ ಪೂಜೆ ಜಂಬುದ ಉತ್ತಾರ ಬಂಗಾರದ ಮುಗುಲು ದೀಪ ಉಂಡೆ ಕಚ್ಚೂರ ಕಟ್ಟು ಉಪ್ಪೂರ ಮೂಲ ಓಡಿಕಂಡಾರನೆಲೆ ಅಬ್ಬೆ ಗೋರಿಬಾಲೆ ಆರೆ ಗೊಂಜಿ ಕೈದ ಲೆಕ್ಕ ಕಚ್ಚೂರ ಗುತ್ತು ಮುಡಿಯರು
ಗರ್ಭకు ಒಂದ ಒಂಡೇರು ಅಪ್ಪಗ ಚೂರ ಮಾಲತಿಗೆ ವಾಯಕ್ಕದ ಗರ್ಭ ಪುಟ್ಟುಡು ಅಪ್ಪನೆಯರು ತಿಂಗಳು ಪಿಂಡೊಡಲೆತ್ತು ಬಾತಿರುಂಡಿ ವರ್ಮ ತಿಂಗಳು ಕರಿವುಡು 10 ತಿಂಗಳು ಬತ್ತುಡು 10 ದಿನಮಾನ ಬೋನಗ ಕನ್ನಡ ಕನಬೇನೆ ಎರಿಟ್ಟು ಬೆರಿಬೇನೆ ಒಂಜಿಡು ಬಾಲದ ಬೇನೆ ತೋಜುಡು ಭೂಮಿಗೆ ಜನಾಯನ ಬಾನೇನು ಅಪ್ಪೆಲಮ್ಮೆಲ ತೊಟ್ಟಿಳ್ಳು ಮಲ್ಪುವೇರು ಕಡೆಂಗಡಿ ಬಿದಾಡುವೇರು ಒಡಿಯಂಗಡಿ ಬಿದಾಡುವೇರು ಉಡಾಂಗು ಕಟ್ಟೆಡು ವಾಯಕ್ಕದ ಮರಣ ಪಡೆಯಂಬೇರು ಮಧುರಾಜಿ ದಿನತ್ತ ಬಾಲ ಕಣ್ಣುಡೆ ಕನದುಕ್ಕ ದೆಪ್ಪುಡು ಓಡಿ ಕಂಡಾಲ ಗುತ್ತುಡು ಒಡಂಗೆ ಮಣ್ಣಾರು ಬರ್ಪೇರು ಬಾಲೆ ಬುಲಿಪುರ ಸುರುಣಿಕೇನುವೇರು ಸತ್ಯದ ಬಾಲೆಂದಾಂಡ ಸಿರಂಗ 13 ಬಂದ್ಪೇರು ಮಾಣಿಕ್ಯದವರು ವಾವಂಡೆ ಮನ್ನಾರ ಸಿರಂಗ ಮೂರುಂಡೆ ಎಲ್ಲಿ ಬೋದು ಮಲ್ಲ ಒಂಡೆ ಅರ್ಕಲ್ಲ ಬದೋ ಬರ್ಕಲ್ಲ ಗುಟ್ಟೆಡು ಎತ್ತಗೈ ಕಂಜಿನ ಮೇಪ ಒಂಡೆ ಮೊದಲೆತ್ತಿದ ಬಾಯಿಡು ಆಲೆ ಕಂಜಿನ ಬಿದೆ ತೆತ್ತೊಂಡೆ ಲಕ್ಷ್ಮಂ ಪಾತ್ರೆ ಕೊಯ್ಕೊರಿಯೇ ಜೋಗ ಮುಡಿಯೇ ವಾಯಸ್ಸೇರೊಂಡೆ ನೋಡಿಕೊಂಡಾಲ ಗುತ್ತುಡು ಆಲ ನೀಲಡು ತೋಜ ಉಂಡೆ ಒಡಂಕೂರ ಕ್ಷೇತ್ರದುದು ಮುಂಜಿ ಮುಜಾರ್ಜನ ಭಕ್ತಿ ಕೊಲಿಯುಂಡೆ ಶಿವಲಿಂಗದ ರೂಪದ ಶಕ್ತಿಯ ಉಂಡೆ 10 ಬದನಾಜಿ ತೋಟ ತಿರುಗಿ ಗೊಪ್ಪದ ಬೇಂಡೆಗೆ ಬತ್ತೊಂಡೆ ಗೊಪ್ಪದ ಬೇಂಡೆಡು ಅಡ್ಡಾ ಬಿದಿರು ತೂವನ ತೋಜುಂಡು ತೆಂಕಾಯಿ ನೀಲೇಶ್ವರ ಗಡಿಟ್ಟು ನೀಲಕಂಠ ದೇವರನ ಕಂಚಿದ ಪೀಠನು ನೀರುಡು ತೆಂಗಾಜಿ ಉಂಡೆ ನೀಲಕಂಠ ದೇವರೇ ತಾನಿಂದ ಮನ್ಪ ಉಂಡೆ ಕರ್ತಿಕಲ್ಲ ಘಾಟಿ ಜತ್ತು ಬಿದಾಡಿಯೇ ಕಿಲ್ಲೂರ ತಾರು ಕಡತ್ತೆ ಏಳು ಬಂಗಾಡಿ ಕೀಲು ಬಂಗಾಡಿ ಬೇಡು ಗುತ್ತು ಬಿಡಿಯೇ ಉಂಡಾಜ ಮೂಜಿ ಮಾರ್ಗತ್ತು ಓಡಂದು ಬಂಡೆ ಹೀಪೆ ಕುಕ್ಕು ಕೈಪೆ ಕಾವೇರಿ ನಿಜಂಟಿ ಮಾರು ಸುಲ್ತಾನಕ್ಕೇರಿ ಅಲ್ವೇರೆ ಕಾನ ಗುರಬೇರೆ ಗುಡ್ಡೆ ಎರುಪೇಪಿ ಮಂದೆ ತಾಂಟಿಯೇ ಊನಾಗ ತೋಜುಂಡು ಮಿತ್ರದ ಗಡಿ ಅಮನೂರು ಸಾಲುಮುಖ ಉಲಾಯ್ದಂಗ ನೋಡು ದೇವರೇ ಬಲಿ ಇದಂಗ ನೋಡು ಮೂತಲೆ ಬಲಿ ದೇವರೇ ಬಲಿಕ್ ಅಡ್ಡ ಪೋದುಂತುವೆ ಆರಮಾನ ಸಂಪನ್ನ ಅಪ್ಪೆ ಮಮ್ಮ ಕೊರ್ಪೆ ಅಪ್ಪೆ ಮಮ್ಮ ಬಂಡಿನ ಎದ್ರೊಡ್ದು ಉಪ್ಪುಂಜೆ ಗೋಲೂರು ರುವದ ಗಡಿ ಸುರತ್ತಕಲ್ಲ ಬೇಂಟೆ ಎಡ್ದು ಕಾಪು ಬಲಿ ಸಾವಿರ ಸೀಮೆಗು ಅಪ್ಪೆ ಮಾದೇವಿ ಗೊಬ್ಬ ಉಂಡೆ ಅಪ್ಪೆ ಬೊಮ್ಮಾಯಿನಿ ತೆಲಿಪ ಉಂಡೆ ಹೊರ್ಪತ್ತ ಗೋಳಿ ಮೀನ ಮಂಜಾರ ಹೊರಸಾರಿ ಕಟ್ಟೆ ಉಪಾರ ಮಣ್ಣು ಒಲಂಗಾರ ಪೊಯ್ಯ ಎಲ್ಲಿದ ಮರತ ಮುದೆಲ್ಡು ಅಪ್ಪೆ ಮಾದೇವಿನ ಕುಲ್ಲಾದು ಊರುಗು ತಾತೆ ಮಾರಿಗೂ ದೂತೆ ನಮ್ಮಿನ ಕಲೆಗೆ ವೈದ್ಯನಾತೆ ಬಂದ ಒಂದು ಹೊಡಕಾರ ರಾಜ್ಯದ ಹುಟ್ಟು ಮುಡ್ದು ನಮ್ಮ ರಾಜ್ಯದ ಕಟ್ಟಗೆ ಜತ್ತ ಬಂದಾಗ ಹಲವಾರು ಜಾಗೆಡು ಕೆಲವಾರು ಮುಂಚೆ ನಿರ್ಮಾಣ ಬಂತೊಂದು ವಯ್ಯಾರ್ದ